అయితే ಬೆಂಗಳೂರು ಪುರ ಸಿಕ್ಕಾಪಟ್ಟೆ ಒಂಜಿ ನ್ಯೂಸ್ ನೆಂಚ ಪಂಡ ಈ ಫುಟ್ಪಾತ್ ಉಡುತ್ತಿನ ಅಂಗಡಿ ಮುಗ್ಗಟ್ಟು ಪೂರ ರಿಮೂವ್ ಅಲ್ಪೇರು. ಸೊ ಅವು ದಾಯನ್ ಪಂಡ ನಿಗ್ಲೆ ತೋಯ್ಪುವೇನು ತುಲೆ ಫುಟ್ಪಾತ್ ಏತ್ ಇಂಪಾರ್ಟೆಂಟ್ ಆಪುಂಡ ತೋಯ್ಪ ನಿಗ್ಲೆ ಫುಟ್ಪಾತ್ ಪೂರ ಗಾಡಿ ಪಾರ್ಕಿಂಗ್ ಅಂತ ಅಂಗಡಿ ಬರುತ್ತಲ್ಲ ನಡ್ಕೊಂಡು ಪೋಣ ರೋಡ್ ನಡ್ಕೊಂಡು ಕೂಡ ಆಗ್ಬೋದು. ಈ ರೋಡ್ ನಡ್ಕೊಂಡು ಪೋಣವ ಕೆಲವೊಂದು ಸರ್ತಿ ದಾಯ್ತಾ ಪಂಡ ಗಾಡಿ ಬರ್ತದ ನಮಕು ಟಚ್ ಆಪುನಂಚ ಒಂಜಿ ಚಾನ್ಸ್ ಉಂಟು ತುಲೆ ಫುಲ್ ಪಾರ್ಕಿಂಗ್ ಫುಟ್ಪಾತ್ ಫುಲ್ ಪಾರ್ಕಿಂಗ್ ಮಲ್ತೊಂದು ನರ್ತೊಂದು ಫೈರ್ನ ಆಪುಜಿ ಮೂಲ ತುಲೆ ಬೋರ್ಡಿ ಮಾತ್ರ ಮೂಲು ಚೂರು ಕ್ಲಿಯರ್ ಅಂತಾರೆ ಚಪ್ಪಲು ಜನಕ್ಕಳು ಪ್ರಪಂಚದ ನಡ್ಕೊಂಡು ಕೂಡ ಆಗ್ಬೋದು ಅವೆಲ್ಲ ಗಾಡಿ ಬರ್ತದೆ ತುಲೆ ಮೂಲ ನಿಮಿಷ ಬ್ಲಾಕ್ ಅಲ್ಲ ಸ್ಥಿರ ರೋಡ್ ಕೂಡ ಆಗ್ಬೋದು. ಮೂಲ ರೋಡ್ ಬಂದಾಗ ಗಾಡಿ ಒಂದೆಲ್ಲ ಟಚ್ ಆದಾಗ ನಮ್ಮನ್ನ ಕೈ ಕಾರ್ ಪೂರ ಪುಳಿಯು ಫುಟ್ಪಾತ್ ಈ ರೀತಿ ಕಾಳಿ ಅನಿಸ್ತದ ಸಿಕ್ಕಾಪಟ್ಟೆ ಆರಾಮ ಪಡ ನಡ್ಕೊಂಡು ಪಾರ ದಯ ಬಂಡ ಹೆವಿ ಟ್ರಾಫಿಕ್ ಇತ್ತು ಆ ಟೈಮ್ ಪೂರ ನಮ್ಮ ಮೂಲ ಜೊತೆ ಬೇಡ ಎದುರು ಬರ್ಕೊಂಡ ಗಾಡಿ ಆವಡು ಅಥವಾ ಆಟೋ ರಿಕ್ಷಾ ಇಂಚಿನ ಒಂದು ವೆಹಿಕಲ್ ನಮ್ಗೆ ತಾಗದು ಅದನ್ನ ಕೈ ಕಾರ್ ಮಿನಿ ಪೊಡಿಪುಣಂಚಿನ ಚಾನ್ಸ್ ಸಿಕ್ಕಾಪಟ್ಟೆ ಉಂಟು. ಆಯ್ತದಲ್ಲೇ ಈ ರೀತಿ ಫುಟ್ಪಾತ್ ಸಿಕ್ಕಾಪಟ್ಟೆ ಕ್ಲಿಯರ್ ಆಗುತ್ತಿಲ್ಲ ಭಾಳ ಟೆನ್ಷನ್ ಉಂಟು ಮೂಡುದಿಲ್ಲ. ಕೆಲವೊಂದು ಕರೆಕ್ಟ್ ಕೂಡ ಫುಟ್ಪಾತ್ ಗಾಡಿ ಬದಿರ್ತಾರೆ ಈ ರೀತಿ ಗಾಡಿದಿದ್ದಾನಾಗ ದನ ಪಡ್ಕೊಂಡ ನಮಗೂ ನರ್ತೊಂದು ಪೋಯರ ಸಿಕ್ಕಾಪಟ್ಟೆ ಡಿಸ್ಟರ್ಬ್ ಆಗ್ಬೋದು ದಯಪಂಡ ಜಾಗ ಪೂಜತ ಓಡೆಲ್ಲ ಪೋಯರ. ಸೊ ಅದಕ್ಕೋಸ್ಕರ ಐನಾತ್ತು ಕ್ಲಿಯರ್ ಮಂತ್ ಇಟ್ಟೆ ಈ ರೀತಿ ಗಾಡಿ ಬರ್ಬಿಡೋದು ಗಾಡಿ ಬಂದಾಗ ಒಂಚೂರು ಟಚ್ ಆಗೋದು ಅಣ್ಣ ಫುಟ್ಪಾತ್ ನಿಂತು ಒಂಜಿ ಈ ರೀತಿ ಅಂಗಡಿ ಬರೋ ಪಾಡ್. ಸೊ ಇಕ್ಕೊಳ್ಳೋಣ ಇನ್ಶೂರೆನ್ಸ್ ಇರೋದ್ರಿಂದ ಭಾಳ ಮಂಡಚ್ಚಿದೆ ಮನೆಯಲ್ಲ ಜನಲಾತು ಬಂಟು ಪೋಪಿದ್ದಾರೆ. ಸೊ ಮೈನ್ ರೋಡದು ಉರೈದ ರೋಡ್ ಪಾಂಡ ನಾಲ ಒಂಜಿ ಟೆನ್ಷನ್ ಹೆಚ್ಚಿ ಆರಾಮಡ ನಡ್ತೊಂದು ಓಪನ್ ನಡ್ತೊಂದು ಕೋಡಿ ಪೂರ್ಣ ಮಲ್ಕೋಳಿ. ಸೊ ಐನಾತ್ ಫುಟ್ಪಾತ್ ಬಿಡ್ದು ಐನು ಉಳಾಯಿಡುತ್ತಿಲ್ಲ ರೋಡ್ ಪೂರ ಬಿಸ್ನೆಸ್ ಮಂತನ ಅದು ಎಡ್ಡೆ ಅಂದು ಇಜಿನ ನಂತರ ನಡ್ತೊಂದು ಹೋಗ್ಲಾಗಲೇ ಸಿಕ್ಕಾಪಟ್ಟೆ ಡಿಸ್ಟರ್ಬ್ ಆಗೋದು ಫುಲ್ ಕಾಲಿಂಡು ಏನಕ್ಕೆ ಟ್ರಾಫಿಕ್ ಇತ್ತಲ್ಲ ರೋಡ್ ಸೈಡ್ ಕೂಡ ನಡ್ತೊಂದು ಹೋಗ್ಲಾಗಲೇ ತೊಂದರೆ ನಮ್ಮನೆ ಪುರ ಸಿಕ್ಕಾಪಟ್ಟೆ ಉಳಾಯಿ ರೋಡ್ ಪುರ ಕೊಡು ಎಲ್ಲಿಲ್ಲ ಸಂಧಿ ಪುರ. ಸೊ ಮೂಲೆ ಪುರ ಬಂದು ನಾತು ವೆಹಿಕಲ್ ಹೋಗುದು ಕೆಲವು ಜನಕ್ಕೆ ನಾತು ನಡ್ತೊಂದು ಹೋಗ್ತಿರ್ತಾರೆ ಇನ್ಶೂರೆನ್ಸ್ ಪುರ ಆರಾಮಡು ಬಿಸ್ನೆಸ್ ಮಾಡ್ಕೊಳ್ಳಿ ಸಿಕ್ಕಾಪಟ್ಟೆ ಟ್ರಾಫಿಕ್ ಇತ್ತು ಈ ಸಂದರ್ಭದಲ್ಲಿ ಪೂರ ಜನ ಫುಟ್ಪಾತ್ ನಡ್ತೊಂದು ಬೋರ್ಡ್ ಹಾಕೋದು ಓಕೆನಾ. ಫುಟ್ಪಾತ್ ಕ್ಲಿಯರ್ ಅಂತ ಕೊರ್ಲೆ ಅಂಡ ಪಾದಚಾರಿಗಳಿಗೆ ನಡ್ತೊಂದು ಓಪನ್ ಆಗ್ಲಿಗೆ ಫ್ರೆಂಡ್ಸ್ ಮೈನ್ ರೋಡ್ ಪುರ ಫುಟ್ಪಾತ್ ಪುರ ಬಿಸ್ನೆಸ್ ಬಂತನ ಈ ರೀತಿಯ ಸಮಸ್ಯೆಗಳು ನಮಗೂ ಸಿಕ್ಕಾಪಟ್ಟೆ ಹಾಕೊಂಡು ಪಂಡ ನಡ್ತೊಂದು ಫೈರ್ ಆಪ್ಜಿ ಬಟ್ ಅವಳು ಬಿಸ್ನೆಸ್ ಮನ್ ಗಾಡಿ ಪಾರ್ಕಿಂಗ್ ಆತನ ನಾನಾ ರೀತಿಯ ವೆಹಿಕಲ್ ಪುರ ಸ್ಟಾಪ್ ಅಂತಾನ. ಸೊ ಐನಾತ್ ಫುಟ್ಪಾತ್ ಬಿಡ್ದು ಬೇತೆ ದಿಕ್ಕಡು ಪುರ ನಿಗ್ಲು ಬಿಸ್ನೆಸ್ ಮನ್ ಪಡೆ ಅಂಡ ಉಳಾಯ್ದ ರೋಡ್ ಪುರ ಓಕೆನಾ. ಬೈ ಬೈ.